ಕುಶಾನ ಆಯೋಲ್ ಬಜ್ಜೆ ಮಾಡ್ತಂದಿಲ್ಲ ತಪ್ಪ ಕಣ್ಣು ನಾನು ಎಷ್ಟು ತಾರೆ ಇದೆ ಬತ್ತಲ್ಲಿ ಉರುಪೆಲ್ಲ ಇರ್ತಲ್ಲ ಉರುಪೆಲ್ಲ ಇರ್ತದೆ ಅದು ಉರುಪೆಲ್ಲ ಇರ್ತದೆ ಚಂದ್ರಿಕೆ ಉಂಟು ಚಂದ್ರಿಕೆ ರಾಜ ಸಂಸಾರ ಸರ್ವಗಳನ್ನು ಉಲ್ಲಾಯ ಮೈಸಂದ ನಿಮ್ಮ ಪಡಿಯರಿಗೆತ್ತು ಪಡಿಯರಿಗೆತ್ತು ಪಡಿಯರಿಗೆ
ಎಣ್ಣೆಗೆ ಒಂಜಿ ರಾಜ ಸರ್ವರ್ನ ಉಲ್ಲ ಎಮಸಂದ ನಿಮಗೆ ಎಣ್ಣೆಗೆ
ಪಂಡ ಸುಮಾರು 150-200 ವರ್ಷದ ದುಂಬು ದಾದನ ಒಂಜಿ ಕುಟುಂಬದ ಕಲಹೋಡ್ದಾತರಾದ ಜತೆ ಬಿದ್ದಾಡಿಯರು ಅವು ಬೇತೆ ಪರಾಧೀನ ಆತಿನ ಸ್ಥಾನ ಮಾದರಿಯೆಲ್ಲ ಗೊತ್ತಿದ್ದದ್ದು ಅವನ 4 ಕೊಡಿಗೆ ಪೋಯಿರು ನಡಿಯಾಲ್ ಗೊತ್ತು ಕಿನ್ನಿಕೋಳಿ ಕಲ್ಲಮುಂಡ್ಕೋರು ಅಂಚನೆ ಪುನರೂರೋಗು ಆ ಫ್ಯಾಮಿಲಿ ನಡಿಯಾಲ್ ಗೊತ್ತುಡು ಆರಾಧನೆ ಮಲ್ತೊಂದು ರಾಜನ್ ದೈವಲಿನ ಆರಾಧನೆ ಮಲ್ತೊಂದಿತ್ತಡು ಆಂಡ ಮೂಲ ಎಂಗನ ನಡಿಯಾಲ್ ಗೊತ್ತು ಹತ್ತುಂದು ಪನ್ನೆ ಕಾತರಾದ ಪ್ರಶ್ನಾ ಚಿಂತನೆಡು 1920 ಚಂದ್ರಪದ ವಾಳ್ಯರ್ನ ಪ್ರಶ್ನೆಡು ಕಾಪೇಡಿ ಗೊತ್ತುಡು ಮೂಲ ಸ್ಥಾನ ಉಂಡು ಅಂತ ಪಂಡ್ದು ಜಾಗದಾಗಲೇನು ಬತ್ತಕೆನ್ನಾಗ ಅಶೋಕ ಹೆಗ್ಡೆರ್ನಕಲು ಅಂದು ಮೂಲು ಇತ್ತಿನಂದು ಎಂಕಲ್ನ ದಾಲ ಒಂಜಿ ತೊಂದರೆ ಅಜ್ಜಿ ನಿಗುಲು ದುಂಪೋ ಪರಡ ಎಂಕಲ್ನ ಶತ ಪ್ರಯತ್ನಲ ಉಂಡು ಅಂಚನೆ ಸಹಕಾರಲ ಉಂಡು ಪನ್ಪಿನ ವಿಷಯಡು ಅಕುಲು ದುಂಬತ್ತೇರು ಆ ವಿಷಯದ ಹತ್ರದ ಎಂಗಲೆ ಕಾಪೇಡಿ ಗೊತ್ತದ ಪೂರಾ ಕುಟುಂಬಿಕರಿಗಳ ದುಂಪೋರೆ ಆ್ಯಂಡ್ ಆ ಪ್ರಶ್ನಾ ಚಿಂತನೆಡು ದೈವಲಾಯನ ಅರಸು ದೈವ ಅಂಚನೆ ಉಲ್ಲಾಯಿ ಕಾಂತೇರಿ ಜುಮಾದಿ ಸರಳ ಜುಮಾದಿ ಮರಳು ಜುಮಾದಿ ಅಣ್ಣ ಪಂಜೋರ್ಲಿ ಸತ್ಯದೇವತೆ ಅಂಚನೆ ಜಾಗದ ಪಂಜೋರ್ಲಿ ವರ್ಷ ಪಂಜೋರ್ಲಿನ ಆರಾಧನೆ ಮಲ್ತದ್ದು ಇನ್ನಿ ಒಂಜಿ ಧರ್ಮಚಾವಡಿನ ಕಟಿಯ ಅಂಚನೆ ಧರ್ಮಚಾವಡಿ ಆಯ್ಬೊಕ್ಕ ದೈವಲೆಗು ಒಂಜಿ ಸಿರಿಸಿಂಗಾರದ ನೇಮ ಪನ್ಪಿನ ಉದ್ದೇಶಡು ಅವಿನಿ ಇನ್ನಿ ಆಯೋಜನೆ ಮಲ್ತೊಂದುಲ್ಲ ಅಂಚನೆ ಈ ಜಾಗಕ್ಕೆ ಸಂಬಂಧಪಟ್ಟಿನ ನಾಗಬಣ್ಣವನ್ನ ವೃದ್ಧಿ ಮಲ್ತದ್ದು ನಾಗಗೂ ಚಿತ್ರಕೂಟ ಐಕ್ ಬೊಡಾಪಿನ ಆಶ್ಲೇಷ ಬಲಿ ಪೂರ್ವ ಐತ ನಿಯೋಜಿತ ಆದ ಐಕ ಆಯ್ನ ಕಾರ್ಯಕ್ರಮವನ್ನು ಮಲ್ತ ಅವು ಸಾಂಗವಾದ ನಡತಂಡು ಅಂಚನೆ ನನ್ನಲ ಮಾತಾ ಕುಟುಂಬಿಕರ್ಲ ನಾ ಸಹಕಾರಡು ಈ ಚಾವಡಿನ ದುಮ್ಮುಕೊನಪ್ಪ ಅಂದು ಆಶ್ವಾಸನೆ ತಿಂಕುಲ್ಲ ಯಾನು ಗಂಗಾಧರ್ ಶೆಟ್ಟಿ ಬೆರಕೆ ತೋಟ ಚೀಂಗಿರಿ ಗೊತ್ತದೆ. ಅದು ಅಪ್ಪೆ ಬಪ್ಪನಾಡ್ದ ದುರ್ಗಾ ಪರಮೇಶ್ವರಿಗೆ ತರೆತಗ್ಗಾದ ಅಡ್ಡಪುರ್ದು ಮುಲ್ಪದ ಗ್ರಾಮದೇವಿರು ಸೀಮೆದೇವಿರು ಅಂಚನೆ ಗ್ರಾಮಕ್ಕೂ ಸಂಬಂಧಪಟ್ಟ ದೈವದೇವಿರು ನಾಗಬ್ರಹ್ಮರಿಗೆ ತರೆತಗ್ಗಾದು ಕಾಪೇಡಿ ಗುತ್ತದ ಮನಡಿಂಚಿ ನಡೆತಿನ ಕಾರ್ಯಕ್ರಮದ ಬಗ್ಗೆ ರಡ್ಡು ಪಾತೆರ ನಮ್ಮ ನಂಬಿಕೆ ಹಿರಿಯರ ನಗಲು ಮಲ್ದಿನ ನಂಬಿಕೆ ಹೆಂಚಿನ ಪಂಡ ತುಳುನಾಡದ ಕಟ್ಟು ದೇವರಿಡ್ಲ ದೈವನು ನಮ್ಮೊಂದು ಬೈದಿನಗಳಿಗೆ ಈ ದೈವಲು ದಾಯಗ ಬತ್ತ ಪಂಪಿನ ವಿಚಾರವನ್ನು ನಮ್ಮ ಹಿರಿಯಗಳ ಕೇಂದಿನ ಪ್ರಕಾರ ಶಾಸ್ತ್ರೋಕ್ತವಾದ ನಮ್ಮ ತೆರಿನ ಪ್ರಕಾರ ಈ ತುಳುನಾಡು ಪಂಪಿನ ಜಗತ್ತಿಗೆ ಒಂಜಿ ಕಣ್ಣದ ಲೆಕ್ಕ ಎತ್ತಿನ ಒಂಜಿ ನಾಡು ಒಂದು ಸತ್ಯದ ನಾಡು ಅಂಚಾದು ಈ ನಾಡು ಅದಗದಗ ಧರ್ಮಗ್ಲಾನಿಯಾನಗ ಮಿತ್ತು ಮೇಗಿಲ ನೋಕುಡು ದೇವೇರ್ನಗಲ ಸಂಕಲ್ಪ ಮೂಜು ಮೂರ್ತಿಗಳ ಸಂಕಲ್ಪ ಪ್ರಕಾರ ಆ ಶಕ್ತಿನ ಆ ಕಾಲಗೂ ಧರ್ಮ ವೃದ್ಧಿ ಮಲ್ಪರೆಗೂ ಸತ್ಯ ನೆಲೆ ಮಲ್ಪರೆಗೂ ಬೇತ ಶಕ್ತಿಲೇನು ವಿಶೇಷ ಶಕ್ತಿಲೇನು ದೈವಾಂಶ ಸಂಭೂತಿರಾಯನ ಶಕ್ತಿಲೇನು ಮಿತ್ತು ಮೂಜು ಮೂರ್ತುಲು ಅಗಲನ ಸಂಕಲ್ಪ ಪ್ರಕಾರ ಜತ್ತು ಕಡಪಡೋರಿಗೆ ಅಂಚಾದು ಈ ನೀಡಿದ ಆ ಕಾಲದ ಈ ಕಾಲ ಮುಟ್ಟಲ ಈ ತುಳು ಭೂಮಿ ಪಂಪಿನ ಪುಣ್ಯದ ಬಣ್ಣು ನಾಗದೇವಿಯರ್ಲಂಚನೆ ನಾಗನಡೆಲ ಅಂದು ಒಂದು ಈ ತುಳುನಾಡದ ಈ ಪುಣ್ಯದ ಮಣ್ಣು ಜಗತ್ತದ ವಾಭಾಗ ಜನಗಳ ಆ ಮಣ್ಣನೇ ಮಂಡೆಗೆ ಪಾಡೊಂಡಿರಲ್ಲ ಸತ್ಯನೇಕ ಪುನಂಚಿತ್ತನ ಅಂಚ ಮೂಲು ಸುರುಟಾದು ಮೂಲತ ದೈವದೇವಿಯರೇ ಪ್ರಾರ್ಥನೆ ಮಲ್ತೊಂದು ಯಾನು ಸುರುಟು ಬೈದಿನ ಭಾರಿ ಬೇಗ ಸುರುತ ಕಾರ್ಯಕ್ರಮ ಮುಗುಲ್ ಮಲ್ಪಡ್ಡ ದುಂಬಿ ಯಾನು ಈ ಜಾಗಕ್ಕೆ ಬತ್ತಿತ್ತೆ ತಾಯಿಗೆ ಪಂಡ ಎಂಕಲ್ನ
ಎನ್ನ ಪಲ್ದಿನ ಕಂಡನ ಎಲ್ಲ ಅಂದು ಈ 4 ಕುಟುಂಬ ಸೇರಿದು ಈ ಒಂಜಿ 4 ಕುಟುಂಬಲು ಸೇರಿದು ಒಟ್ಟಾದ ಒಂಜಿ ಕುಟುಂಬ ಅದು ಇತ್ತ ಅವನ ಪೊಪ್ಪಿನದ ಕಾರ್ಯಕ್ರಮ ಐಟ್ ಒಂಜಿ ದೇಂದೊಟ್ಟದ ಕುಟುಂಬಡು ಎನ್ನ ಪಲ್ದಿನ ಕಣನಲ್ಲಂದು ಎನ್ನ 60 ಬಿಡದಿನ ಇಲ್ಲಂದು ಅಂಚ ಸುರುಟು ಎನ್ನ 60 ಪನ್ನಗ ಯಾನೊಂಜಿ ಒಂದೊಂಜಿ ಕತೆ ಆಯಗೊಂಜಿ ಭಾರಿ ವಿಶೇಷವಾದ ಉಮೇದಿತ್ತು ಸುಶೀಲ್ ಶೆಟ್ಟಿ ಬಂದು ಅಂಚ ಆಯ್ನ ಜೋಕಲಾಟಿಗೆ ನಾ ಅಂದು ಏನೊಂದಿತ್ತೆ ಭತ್ತ ಇಡಕ್ಕೆ ಬನ್ನಗಲಂಚಿನ ಈ ಪ್ರದೇಶನ ಮತ್ತು ತೂನಗ ಒಂದು ಮತ್ತು ಆಪಿನೋ ಓಪಿನೋ ಒಂದತನು ದೈವ ಚಿತ್ತ ನಮ ಮಲ್ಪನತ್ತೆ ಯಾನ ಐಕ್ಯ ಬನ್ಪಿನಂಡ ನಮ ನೆಪ ಮಾತ್ರ ಬಕ್ಕ ಪೂರ ಮಲ್ಪವನು ಕಾಣುವಂತಹ ಈ ಜಗತ್ತಿನಲ್ಲಿ ಕಾಣದ ದೇವರ ಕೈವಾಡ ತಾನಾಗಿ ನಡೀತದೆ ಅವು ಸತ್ಯ ಮಲ್ತು ಕೊರ್ತ ಮುಲ್ಪದ ದೇವಿರನಗಳ ಈ ಗ್ರಾಮದ ದೇವಿರನಗಳ ದೈವಲ್ಲ ಸತ್ಯ ಮಲ್ತು ಕೊರ್ತಾರೆ ಈತ ಮಲ್ಲೊಂಜು ವಿಜೃಂಭಣದ ಕೆಲಸಲು ಈ ಜಾಗಡ ನಡತೊಂದು ಪಂಡ ಒಂದು ಕಾಣದ ದೈವದ ಶಕ್ತಿ ಅಂಚ ಕೋಡೆಡ್ದಿಂಚಿ ಈತ ಮರಣೆ ನಾಗನ ಕೆಲಸ ಮಲ್ತಿರೋ ನಾಗ ವಿಶೇಷವಾಯಿನ ಒಂಜಿ ಗುಡಿ ಮಲ್ತದೆ ನಾಗನಲ ಆಂಡು ಪ್ರತಿಷ್ಠಾಪನೆ ಆತನು ದೈವನ ಪ್ರತಿಷ್ಠಾಪನೆ ಆತನು ಕೋಡೆಡ್ದಿಂಚಿ ವಿಶೇಷವಾಯಿನ ಕೆಲಸ ಒಂದುಂಡು ಈ ಜಾಗಡ ಚಾವಡಿ ಮಲ್ತದು ಆ ಚಾವಡಿ ಲಂಚನೆ ಬೊಕ್ಕರಿಯಾಗ ತೂದು ಈ ಟೈಪ್ದಲ್ಲಿ ಈ ಪುರ್ಲದ ಒಂಜಿ ಚಾವಡಿನ ಮಲ್ಪಡು ಪಂಪಿನ ಒಂಚಿನ ಒಂಜಿ ಉಮೇದು ಕೊಲ್ಪಿನ ಅಂಚಿತನ ಒಂಜಿ ಚಾವಡಿಲ ಆತನು ಚಾವಡಿ ನಿರ್ಮಾಣ ಆತನು ಅಂಚಿನ ಕೆಲಸ ಕಾರ್ಯಲ್ಲ ಪುರ್ಲುಡು ನಡತೊಂದುಂಡು ಯಾನು ಒಟ್ಟಾರೆ ಪಂಪಂಡ ಈ ಕಾಪೆ ಹಿಡುಗುತ್ತದೆ ಏನ 4 ಕುಟುಂಬದಾಗಲಿರು ಮಾತಿರ್ಲ ಇಟ್ಟೆ ಯಾನು ತುನಲ್ಲಿ ಕೊಡ್ತಾ 4 ದಿನ ಇಂಚು ಮಲ್ಪನವಲ್ಲ ಮಾತಿರ್ಲ ಸಜ್ಜನೇರು ವಿಶೇಷವಾದ ಅಡಂಜೋಲು ಪುಡಂಜೋಲು ಐಕ್ಯತೆಡು ಏಕಮತ್ಯತೆಡು ಈ ಕೆಲಸ ನಗಲು ಒಗ್ಗಟ್ಟಡು ಮಾತ್ರ ಇಂಚಿನ ಒಂದು ಕೆಲಸ ಮಲ್ಪಲಿ ಅಂಚಿನ ಆ ಒಗ್ಗಟ್ಟನ್ನು ತೋಜಪಾದು ಪೊರ್ಲುಡು ಈ ಕಾರ್ಯಕ್ರಮವನ್ನು ನಡಪಾದು ಬೈದರು ಮೂಲಿತ್ತಿನ ಶಕ್ತಿಲ್ಲ ಅಂಚಿನ ಪದರಾಡ ಶಕ್ತಿಲಿಲ್ಲ ಪದರಾಡ ಶಕ್ತಿಲ್ಲ ಒಂಜತ್ತು ಒಂಜಿ ಬಾಗಡ ವಿಶೇಷವಾಯಿನ ಶಕ್ತಿಲು ನಂಗೆ ಮಾತಿರ್ಲ ಅನುಗ್ರಹ ಮಲ್ಪನಂಚಿನ ಶಕ್ತಿಲು ಅಂಚನೆ ನಾಗದರ್ಶನ ಆದಿತ್ತಲು ಕೋಡೆ ಸ್ವಾಮಿಲು ಬತ್ತಿದ್ರು ಕೋಡೆ 4 ಗಂಟೆ ಇಡ್ಬೇಕು ಪುತ್ತಿಗೆ ಸುಗುಣೇಂದ್ರ ಶ್ರೀಪಾದರು ಬತ್ತಿದ್ರು ಅಂಚ ಏನ ಈ ಜಾಗಡು ಒಂಜಿ ಕಲೆ ಒರಿಯೋಳ ಎಂಚಿನ ಅಂಚೆ ಈ ಕಲೆ ಇತ್ತಂಡನೇ ಆ ಜಾಗಗೆ ಬೆಲೆ ಅಂಚನೆ ಬೆಲೆ ಬರ್ಪನಂಚಿನ ಕಲೆನು ಒಟ್ಟು ಮಲ್ಪಲಿಗೆ ಬೂಡುತ್ತ ಪುಣ್ಯ ಕೆಲಸನು ಪೂರ ಮಲ್ಪ ಒಂದು ಬೈದರು ನನ್ನ ಈನೀತೆ ಮೈಸಂದಾಯನ ನೇಮ ಉಳ್ಳಾಯನ ನೇಮ ಅವರುಂಡು ರಾತ್ರಿ ಊರಿನ ನೇಮಲು ಎಲ್ಲ ಕಾಂಡ ಎಲ್ಲೆ ಮುಟ್ಟ ಉಂಡು ಎಲ್ಲೆಲ್ಲ ಉಂಡು ನೇಮ ಅಂಚ ಈ ವಿಶೇಷವಾದ ನೇಮಕಾರ್ಯ ಯಶಸ್ವಿ ಆವಡು ದೇವರನ ದಯ ಉಪ್ಪುಡು ಈತ ಮಾತ ಒಂಜಿ ನಿಷ್ಕಲ್ಮಶ ಬಾವಡು ಇಡೀ ಕುಟುಂಬ 4 ಕುಟುಂಬದಗಳು ಒಟ್ಟಾದ ಈತ ಮಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ತಿನ ಅಗಲಿಗಳ ನೆಟ್ಟು ನಮ್ಮ ಒಂದು ದೈವದ ನುಡಿ ಉಂಟು ಪತ್ತೆಕ್ಕೆ ಪದರಾಡು ಫಲದ ಭಾಗದ ಫಲವನ್ನು ಕಲ್ಪ ಒಂಜಕ್ಕೆ 10 ಭಾಗ ಅಂಚ ಪತ್ತೆಗೆ ಪದರಾಡು ಭಾಗದ ಶಕ್ತಿನ ಜಿಂಜಾದ ಕೊರಪ ನಿಗಲಿಗೆ ಪುಣ್ಯ ಕೊರಪ ಸಂಚಯ ಮಲ್ತು ಕೊರಪ ಇಂಚ ಮಲ್ತಿನಂಚಿನ ಈ ಒಂಜಿ ಕಾರ್ಯಗಳು ಆಗಲ್ಲ ಇಡೀ ಪ್ರತಿ ಬಾಲ್ ಹಿಡಿದು ಪರಬೇರು ಮುಟ್ಟ ಪುಣ್ಯ ಸಂಚಯ ತಿಕ್ಕೊಡಗಲಿಗೆ ಬೊಕ್ಕದಾದ ದೇವಿರ ಕೊರಪಿನಾತೆ ಬೊಕ್ಕ ನಮ್ಮ ಸಂಪಾದನೆ ಮಲ್ಪ ಸಂಪಾದನದ ಭಾಗಡ್ಲ ಆಯುಷ ಆರೋಗ್ಯ ಸಂಪತ್ತದ ಭಾಗವನ್ನು ದೈವದೇವರನ ಅನುಗ್ರಹ ಮಲ್ಪಡು ಅಂಚಿನ ಪೂರ ಪುಣ್ಯ ಸಂಚಯದೊಟ್ಟಿಗೂ ಈ ಅಗಲಿಗೆ ಯಥಾನುಶಕ್ತಿಯಾದ ಅಗಲಿಗೆ ಬೋಡುತ್ತಿನ ಸುಖ ಶಾಂತಿ ಸೌಖ್ಯವನ್ನು ಕೊರ್ದು ಪೊರ್ಲುಡು ದೈವಡು ಕಾಪಾಡ್ದು ಕೊರಡು ಈತ ಎಲ್ಲ ಅರಟ್ಟು ಪಾತ್ರ ಕೈಮುಖಿಯೊಂದು ಎಂಕಲ್ನ ಊರ್ದ ದೇವರು ಮಾಲಿಂಗೇಶ್ವರ ದೇವರಿಗೆ ಸೊಲ್ಮೆ ಸಂದಾದ ಎಳತುರ್ಗುತ್ತ ಚುಮಾದಿಗೆ ಗುಲಿಗಾಗ ಮತ ನಮಸ್ಕಾರ ಮಲ್ತದ್ದು ಯಾನ ಎನ್ನ ಪಾತಿರು ನಾನು ಎಂಕ ತೀರಿನ ಪಾತಿರು ನಾನು ಪಾತಿರ್ದಾಲ ಎಂಕ ಹೆಚ್ಚು ಅಭ್ಯಾಸಜ್ಜಿ ಅಂಡ ಈ ಜಾಗಡೆ ಅನ್ನ ಕಿನ್ನಿಪೋದು ಮಲ್ಲಾತಿನೇ ಎಂಕ್ ಸಾಧಾರಣ ಇತಿಹಾಸ ಗೊತ್ತುಂಡು ಯಾನು ಎನ್ನ ಅಜ್ಜಿಯರು ಉಪ್ಪುನವ್ರದಿಂಚಿ ಸಾಧಾರಣ ಯಾನು 10ನೇ ಕ್ಲಾಸ್ 1ನೇ ಕ್ಲಾಸ್ ಉಪ್ಪುನಾಗ ಎನ್ನ ಅಜ್ಜಿಯರು ಉಪ್ಪುನಾಗ ಅದಾಗ ಅವ್ರದ್ದು ಇಂಚಿಲ್ಲ ಗೊತ್ತುಂಡು ಅಜ್ಜಿಯರು ಮೂಲೆ ಇತ್ತಿನಾರು ಆರು ಎಳತು ಗೊತ್ತ ಯಜಮಾನ ಅದು ಸಾಧಾರಣ ಮಸ್ತು ವರ್ಷೋಡು ಗಡಿ ಬತ್ತಂದ ಯಜಮಾನಗಿರಿ ಮಲ್ದಿನಾರು ಆರು ಮೂಲೆ ತೀರ್ಬೋತೀನಿ ಆ ಟೈಮ್ ಹಿಡ್ದಿಂಚಿಲ್ಲ ಮುಲ್ಪ ಈ ಆ ಇಲ್ಲಡಿತ್ತೆ ಸ್ವಲ್ಪ ಚಾವಡಿ ಕಟ್ಟಿ ರಾಜ ಜಾಗಡಿ ಎಂಕುಲು ವಾಸ್ತವ ಎತ್ತೀನಿ ಅಲ್ಪನೇ ಅಜ್ಜಿಯರು ತೀರ್ಬೋತೀನಿ ಎನ್ನ ದೊಡ್ಡ ತೀರ್ಬೋತೀನಿ ಅಲ್ಪ ಹೊಡ್ದಿಂಚಿ ಗೊತ್ತು ನಾಂಡ ಬರಿಟ್ಟು ಎಂಕಲಿಗೆ ಒಂಜಿ ದೈವದ ಒಂಜಿ
ಚಿಟ್ಟೆದ ಲೆಕ್ಕತ್ತಂಡು ಐಕ್ ದಾಲ ಆಗಬೋಗ ದಾಲ ಅವಂತುಜಿ ಸಾಧಾರಣ ರಡ್ಡು ಹೆಂಗೆ ಗೊತ್ತಿದ್ದ ನಾನು ಮಟ್ಟ ಒಂಜಿ ರಡ್ಡು ತಲೆಮಾರು ಮುಟ್ಟ ಆ ಒಂಜಿ ಅವಳು ಒಂದಲ ಪರ್ವಾಲ ಆತಜಿ ಅಂಡ ಇತ್ತೀಚೆಗೆ ದಾದ ಬಂದಾಗ ಈ ಕಾಪೇಡಿ ಗೊತ್ತು ಕುಟುಂಬಿಗರು ಬೇತನೆ ಉಲ್ಲೇರು ಎಂಗಳಿಗೆ ಗೊತ್ತಾಂಡು ಅಕುಲಿಡಿ ಬತ್ತೇರು ಬತ್ತದ ಎಂಗಳ ಕೇನೊಂಡಿರು ಇಂಚೆಂಚೆ ಎಂಗಳನ್ನ ದೈವ ಮುಲ್ಪ ಬರ್ಪ ಉಂಡು ಅಂಚಾದ ಎಂಕುಲೊಂಜಿ ಪ್ರಶ್ನೆ ಅಷ್ಟಮಂಗಲ ಪ್ರಶ್ನೆ ಮಲ್ಪ ನಿಕುಲ ಬತ್ತ ಸೇರೋಡು ಪನ್ನೆ ಕಾತ್ರ ಎಂಕುಲು ಬತ್ತ ಇಡೀ ಸೇರಿದ ದೈವ పొద్దువాళ్ళు చింతనే మలుపునగా ముల్పమద తోజి బత్తని ఇంచెంచిన దైవలు ఉండు ఇంచెంచ అవేనా ఇంచెంచ మల్పొడు పన్నాక ಅದಾಗ ಎಂಕುಲು ಈತೆ ಬಂಡ ಎಂಕಲೆಡ್ದು ವಾ ತೊಂದರೆಲ ದಾಲಜ್ಜಿ ಮುಲ್ಪ ಒಂಜಿ ಮೊಗಲೆ ಬೈದಿನ ಒಂಜಿ ಕಷ್ಟದ ನಿವಾರಣೆ ಆಪುಂಡು ದೈವ ಒಂಜಿ ಅಭಿವೃದ್ಧಿ ಆದ ದೈವ ನೆಲೆ ಊರ್ದು ಮುಲ್ಪ ಒಂಜಿ ದೈವದ ಪರ್ವ ಮತ ಆಪುಂಡು ಎಂಕಲೆಡ್ ದಾಲ ತೊಂದರೆಜ್ಜಿ ಎಂಕಲೆಡ್ ಎಂಜಿನ ಸಹಕಾರ ಬೋಡು ನಿಗಲಿಗೆ ಪನ್ಪಿನ ಎಂಕುಲು ಅದಾಗನೆ ವಾಗ್ದಾನ ಮಲ್ದ ಆ ಪ್ರಕಾರನೇ ಆ ಜಾಗಲಿನ ಪೂರ ಎಂಕಲಿಗೆ ಕಾಪೇಡಿ ಗುತ್ತುದಗಲಿಗೆ ಬುಡ್ದು ಕೊಡ್ದು ಇನಿ ಅಲ್ಪ ಸಾನಾದ ಅಲ್ಪ ದೈವ ಪ್ರತಿಷ್ಠೆ ಆದ ಇನಿ ದೈವದ ಪರ್ವಗಳು ಪೂರ ಆ ಒಂದೊಂದು ಇನಿ ಕೋಲಾನರ ಪರಂಡು ಪ್ರತಿ ಒಂಜಿ ಕೆಲಸ ಎಡ್ಡೆ ಕೆಲಸ ಮುಲ್ಪ ಪರಾವಂದು ಆಯ್ತಾ ಸಂಪೂರ್ಣ ಎಂಗುಲು ಆಯ್ಕೆ ಸಾಕಾರ ಎಂಗುಲು ಮೆಗ್ಗೆ ಬಲೆಯಲು ಎಂಗುಲು ಎನ್ನಪ್ಪೆ ಜೋಕುಲು ಆಜಿ ಜನಲ ಎಂಗುಲು ಐಕ್ ಒಂಬಂತದ ಎಂಗಲ ನಿರ್ಣಯಡು ಎಂಗುಲು ಅಕಲಿಗೆ ಸಾಕಾರ ಮಲ್ಪುವ ಎಂಗಲಿಡ್ದಲ್ಲ ತೊಂದರೆ ಜೀವನ್ಪಿನ ವಾಗ್ದಾನ ಮಲ್ದ ಐಕು ಎಂಗುಲು ಬದ್ದೆ ಆದಲ್ಲ ಈ ಜಾಗಡಾದ ದೇವರು ಬೆಳಗಡು ಅಕಲ ಪ್ರತಾಪನ್ ತೋಜಪಾಡು ಎಂಗಲಿಗೆ ಮತ್ತು ಆಶೀರ್ವಾದ ಮಲ್ಪಾಡು ಅಂಚಿಡಿದ ನಾಗೆಲ್ಲ ಅನುಗ್ರಹ ಮಲ್ಪಾಡು ಪಂಡು ಎನ್ನರ ಒಂಜಿ ಕಿನ್ನೆ ಪಾತೆರ ಬಪ್ಪನಾಡು ಉಳ್ಳಾಲ್ತಿ ಎಳತೂರು ಮಹಾಲಿಂಗೇಶ್ವರ ದೇವರು ಬೊಕ್ಕ ಶ್ರೀಮಂತೂರು ಆದಿಜನಾರ್ದನ ದೇವರು ಸ್ಮರಣೆ ಮಲ್ತೊಂದು ಎಂಕಲ್ನ ಈ ಕಾಪೇಡಿ ಗುತ್ತದ ಫ್ಯಾಮಿಲಿ ಟ್ರಸ್ಟ್ದ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷ ಅದು ರೆಡ್ಡು ಪಾತೆರ ತಾನೇ ಅಂತ ಬಂದಾಗ ಸಾಧಾರಣ ಇರುವನೆ ಇಸವಿಡು ಎಂಕುಲು ರಡು ಮುಜಿ 4 ಅವರ್ಡು ಬೇತೆ ಕಡೆ ಇಟ್ಟಿತ್ತ ಒಂಜಿ ಕಿನ್ನಿಗೋಳಿ ಪುನರೂರು ಬೊಕ್ಕ ಸಚ್ಚರಿಪೇಟೆ ಮುಲ್ಪ ನಡಿಯಾಲ್ ಬಂಡದು ಅಂಚನೆ ಕೆಲವು ಎಂಕಲ ಮೂಲ ನಾಗ ಸಾನ್ನಿಧ್ಯ ಅಂಚನೆ ದೈವದ ಸಾನ್ನಿಧ್ಯ ಮುಲ್ಪ ಕಾಪೇಡಿ ಗುತ್ತೊಂದು ತೋಜಿದು ಬತ್ತುಂಡು ಅಂಚನೆ ಇರುವನೆ ಇಸವಿಡು ಚಂದಿರೆ ಪುರುಷೋತ್ತಮ್ ಬೊಕ್ಕ ಅಕ್ಲೇನು ಪೂರ ಮುಲ್ಪ ಲೆಪುಡಾದು ಪ್ರಶ್ನಾ ಚಿಂತನೆ ಮಲ್ಪನಾಗ ಕೆಲವು ಒಂದು ದೇವರನ ಸಾನ್ನಿಧ್ಯ ಉಂಡು ಒಂದು ತೋಜಿನೇರ ಪ್ರಕಾರ ಪೂರ ಕುಟುಂಬದ ಒಟ್ಟಾದ ನಾಗಗ ಚಿತ್ರಕೂಟ ನಿರ್ಮಾಣ ಮಲ್ತದ್ದು ಅವು ಉದ್ಘಾಟನೆ ಪೂರ ಉಂಡು ಅಂಚನೆ ದೈವ ಚಾವಡಿ ನಿರ್ಮಾಣ ಅದು ಅಂಡ್ ಮಸ್ತ್ ಕುಟುಂಬದ ಸದಸ್ಯರು ಮಸ್ತ್ ನೆಕ್ ಸಹಕಾರ ಕೊಡ್ತೇರು ಅಂಚನೆ ಪಣಿಯರು ಗೊತ್ತು ಸುಶೀನ್ ಶೆಟ್ರನ್ನ ಮಸ್ತ್ ಪಾಲ್ಗೊಂಡು ನೆಟ್ಟು ಮಸ್ತ್ ಜನ ತನುಮಾನ ದೊನಟು ಸಹಾಯ ಮಲ್ತಡು ಇಡೆಗೆ ಎತ್ತದುಂಡು ಅಂಚನೆ ಈ ಜಾಗೆಗೆ ಸಂಬಂಧಪಟ್ಟನಕಲು ಮಸ್ತ್ ಸಹಕಾರ ಕೊರಿಯರು ಅಂಚನೆ ಒಂದು ನನ್ನ ದುಂಬುಗು ಪೊರ್ಲು ಆವಾಡು ಒಂದು ಪ್ರಾರ್ಥನೆ.
ಕಟೀಲಿಸ್ರು ದುರ್ಗಾ ಪರಮೇಶ್ವರಿ ಅಮ್ಮ ನೆನೆತಂದು ಎಂಕಲ್ನ ಪುನರುದ್ಧ ವಿಶ್ವನಾಥ್ ದೇವರೇ ನೆನೆತಂದು ಎನ್ನ ಆತ್ಮೀಯ ಬಂಧುಲೆ ಮೂಲು ಸೇರಿದಿನ ಪೂರ ಎನ್ನ ಆತ್ಮೀಯ ಬಂಧುಲೆ ಎಂಕಲು ಎಂಕಲ್ಲ ಮೂಲ ಓಲುಂದು ಎಂಕಲಿಗೆ ಫಸ್ಟ್ ಗೊತ್ತಿತ್ತಿಜಿ ಎಂಕಲು ನಡಿಯಾಲಿಗೆ ಪೂರ ಪೋಂದಿತ್ತ ಎಂಕಲ್ನ ಅವಳು ಪೂರ ಆರಾಧನೆ ಮಲ್ತೊಂದಿತ್ತ ಆಂಡ ಬಕ್ಕ ಪ್ರಶ್ನೆಡು ಅತ್ತು ಬಕ್ಕ ಎಂಕಲಿಗೆ ಕೇನ್ಯಲ್ಪ ತೋಜುಂಡು ನಿಕಲ್ಲ ಮೂಲ ಅತ್ತು ಬೇತ ಒಂಜಿ ಉಂಡು ಒಂದು ಅಂಚಾದ ಎಂಕಲು ಬಕ್ಕ ಪ್ರಶ್ನೆ ಪೂರ ಪ್ರಶ್ನೆ ದೀನಿಟ್ಟು ಎಂಕಲಿಗೆ ತೋಜಿದು ಬತ್ತುಂಡು ಮೂಲ ಕಾಪೇಡಿ ಗೊತ್ತುಡು ನಿಕಲ್ಲ ಮೂಲ ಅಂದು ಅವೇ ಪ್ರಕಾರ ಎಂಕಲು ಪೂರ ಅಲ್ಪದ ದೇವರನ್ನ ಪೂರ ಕೆಲಸ ಮಲ್ತೊಂದು ಬತ್ತ ಫಸ್ಟಿಗೆ ನಾಗದೇವರನ್ನ ಮಲ್ತ ಐಡು ಬಕ್ಕ ನಾಗದೇವರನ್ನ ಪೂರ ಎಡ್ಡೆಡಾಂಡು ಪೂರ ಎಡ್ಡೆಡ್ ಮಲ್ತ ಐಡು ಬಕ್ಕ ಮೂಲ ದೈವಲ್ನ ಇದ್ದ ಕೋಡೆ ಪುರ ಒಂದಾಂಡು ಬ್ರಹ್ಮಕಲಶ ಪುರ ಆಂಡು ಬೊಕ್ಕ ಇತ್ತ ನನ್ನ ಕೋಲ ಪುರ ಒಂದುಂಡು ಅಂಚಾದ ಎಂಕಲ್ನ ಒಂದು ಮಲ್ಪರ ದಿಕ್ಕಿನಲ ಒಂದು ತೂಪಿನಲ ಪೂರ ಎಂಕಲ್ನ ಸೌಭಾಗ್ಯ ಅಂದೆನ್ನುವ ಅಂಚನೆ ಮಾತ ದೇವರ್ಲ ಎಂಕಲ್ಲ ಮಾತಾ ಕುಟುಂಬದ ಕಲೆಗ್ಲ ಎಡ್ಡೆ ಮಲ್ಪೊಡು ಮಾತಾ ಆರೋಗ್ಯ ಸುಖ ಸಂತೋಷ ನೆಮ್ಮದಿ ಆಯುಷ್ಯ ಆರೋಗ್ಯ ಮಾತ ಕೊಡ್ದು ಎಂಕಲೇನು ಮಾತರೆಲ್ಲ ರಕ್ಷಣೆ ಮಲ್ಪೊಡು ಎಂಕಲ್ನ ಬಂಧುಲೇನು ಪೂರ ಮಾತರೆಲ್ಲ ರಕ್ಷಣೆ ಮಲ್ಪೊಡು ದೇವರ್ನಗಳು. Good morning to everyone who has gathered here. It's really a very honored privilege to stand here right in front of my entire family. That's the Kapediguttu family. I feel really very auspicious to be standing here. The entire family has been gathered here, and I feel really happy to be here. Today, all this has happened because we all have come here. We have gathered here. Everyone has put a lot of efforts to make this happen. And I feel really great. I feel really grateful to be here. I don't know how we are connected to this place, but eventually we all are here, and it happened. And yes, I'm happy. Yes, thank you everyone.
Yeah.
ಅಶೋಕಣ್ಣ ತಾರ್ಪಾಡಿ ಗೊತ್ತು. ಹಾಂ ಹಾಂ ವರ್ಮಮಾಗಣದ ಪಪ್ಪನಾಡು ದುರ್ಗಾಭರಣ ಗ್ರಾಮದೇವರಾಜ್ಯದ ಜಲತೋರ್ ಮಹಾಲಿಂಗೇಶ್ವರ ಮಹಾಗಣಪತಿ ಸ್ಥಳದ ನಾಗಬ್ರಹ್ಮರನ್ನ ಅವೇ ಪ್ರಕಾರ ಕಾಪೆಟ್ಟು ಕುಟುಂಬದ ಧರ್ಮದೈವರನ್ನು ತುಂಬಿರುವುದು ಅವೇ ಪ್ರಕಾರವಾದ ಈ ಸಂಸಾರದ ಧರ್ಮದ ಸುಳ್ಳೆ ಅಂತ್ಯಮಾದಿ ಪರಾಜಮಾದಿ ವಂಟರ ಒಂಜಿರಾಜ್ಯ ಮಗಲಪಾಲ ಜಾಗೆ ಜಾಗೆ ಅಂಜನೆ ಕಾಪೆಟ್ಟು ಸಂಸಾರದ ಸನ್ನದ್ಧರ ಪ್ರಾರ್ಥನೆ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ನಿರ್ಣಯ ಪ್ರಕಾರ ಏನಿ ಕಾಲಗಳು ಈ ಸಂಸಾರದ ಸನ್ಮಧ್ಯರು ಕೊನೆಯುವುದು ಸಂಸಾರದ ಕಟ್ಟು ಆಗ ಭೋಗ ಪಂಚ ಪರ್ವತನ ಚಿತ್ತಬೈತನಲ್ಲ ಮಾಯಾ ಚಿತ್ತ ಹೋಗುತ್ತು ಸಾಧನ ಕೆಲವು ಕಾಲದಲ್ಲಿ ಅಡಗದಿದ್ದರಲ್ಲ ಸಂಸಾರವು ಬೇರಣ ಪರಿಹಾರ ಸಂಸಾರ ನಿಮಗೆ ಹೋಗೋಣ ಪ್ರೀತಿನ ಗೃಹ ನಿರ್ಮಾಣ ಕುಟುಂಬಕ್ಕೂ ಗೃಹ ನಿರ್ಮಾಣ ಮಾಡ್ಕೊಂಡು ಅಂಜನೆ ನಿಗಲಿಗೆ ಧರ್ಮಚಾವಡಿನ ಮಾಡ್ಕೊಂಡಿದೆ ಅವೇ ಪ್ರಕಾರ ಮಾಡದಂತೆ ನೋಡುವ ತಿಂಗಳ ಧರ್ಮಚಾವಡಿಗಳು ಅತಿಪೂರ್ಣ ಪದ್ನಾಜಿಗಳ ಸಿಂಧು ಧರ್ಮಚಾವಟಿ ನಿಲಯ ಇಡಿವಂಜಿಗೊಂಡ ಪೇರುಗೊರಡು ಉಲ್ಲಾಯ ಕಂಟಿ ಮಿಂಚಿದ ನೇಮಗೊರಡು ಧರ್ಮದೇವರಿ ಸಿರಿಂಗಾರದ ನೇಮಗೊರಡು ಕಟ್ಟಿನ ಕಾಪೆಟ್ಟು ಸಂಸಾರ ಒಟ್ಟುಗಾದು ರಾಜ್ಯನು ಸೇಜ್ಯ ಮಲ್ಪ ಒಂದು ಈ ಉರಿವೃಷ್ಟದ ಹೊರತು ಧರ್ಮರಸ ಉಲ್ಲಾಯದ ಕಂಟಿ ಮಿಂಚಿದ ನೇಮವನ್ನು ಮಲ್ಪ ಕಟ್ಟಿರುವ ಉಲ್ಲಾಯದ ಕಂಟಿ ಮಿಂಚಿದ ನೇಮ ಹಾಕಿನಿ ಕೊಲ್ಲರ ಮಾಣಿಪಕ್ಕೆ ತನ್ನ ಆಹಾರ ಗೋಪಿನ ಚಿತ್ರ ಹೊರತು ಉಲ್ಲಾಯ ಕಂಟಿ ಮಿಂಚಿದ ನೇಮವನ್ನು ಹಿಜಾಕಲ ಕಾಲ ಆಕಾರ ಮಾಡಿಕೊಂಡು ಈ ಪೊರ್ತು ನಿಗಲಿಡು ಅಯ್ಯರ್ ಸತ್ಯలను ಉಂಡು ಮಲ್ಪಿಸಿದ ಕಲಿಗಿಡು ವಿಷಗಳಿಗೆತ್ತೋ ಎಂಕಲೆ ಹಿರಿಯಾಕಲೆ ಬರ್ತಾರ ಭಾಷೆ ಪತ್ತು ಸೇರ್ಲೆ ಪತ್ತು ಸ್ವಲ್ಪ ಬರ್ತಾರೆ ಭಕ್ತರ ಮದುವೆ ಹೋಗ್ಬಿಟ್ಟು ಬರ್ಕೊಂಡು ಆಕಾರಗಳು ಬರ್ತಾರೆ ಭಾಷೆ ಅವೇ ಪ್ರಕಾರ ಕಾಪೆಟ್ಟು ಸಂಸಾರದ ತನುಮಧ್ಯ ರೇಖರು ಪತ್ತು ಸೇರ್ತ ಲೆಪ್ಪಿನ ಚಿತ್ರ ಕಲಿಗಿಡು ವಿಷಗಳಿಗೆತ್ತೋ ತಟ್ಟಬಾರ ಒಂದು
ಅಮೃತ ಗಲ್ಗೆಡಿಸಿಗಳು ಧರ್ಮರಸು ಉಲ್ಲೈ ಅಂಚನೆ ಅಂತ್ಯಜಿಮಾದಿ ಸರಾಜಮಾದಿ ಬಂಟೆ ಅಪ್ಪವಿಧಿ ಮಗಮಿತ್ತು ಪ್ರತಿಪೂರ್ಣ
ಯಾವ
ಸಂತೋಷ ಸಮಾರಂಭದ ವೈಭವದ ಉಲ್ಲಾಸದ ಪ್ರತಿಯನ್ನ ಯಾಕಂದ ಹಲವಾರು ಮಾಯತೆಯಿಂದ ಪ್ರಪಂಚದ ಹಲವಾರು ವರ್ಷಗಳು ಈ ಮಣ್ಣುಡಿಯಲ್ಲಿ ತಿಳಿದುಕೊಂಡ ಸಾಧನಾ ಕಾಪಿಟ್ಟು ಸಂಸ್ಥಾನಗಳು ನೀರಿನ ಕೊನೆಯರು ಎಚ್ಚರಿಕೆ ಕೊನೆಯರು ಇದನ್ನು ಸಂಚಲನೆ ಪುನರ್ಪ್ರತಿಷ್ಠ ಮಂತ್ರಿಗಳು ಉಲ್ಲಾಗ ಕಟ್ಟಿನಿಂಚಿದ ನೇಮಕದ್ದು ಪರಿವಾರ ಶಕ್ತಿಗಳು ನೀರುಗಳು ಕಾಪಿಟ್ಟು ಸಂಸ್ಥಾನದ ವಿಧಾನ ಅಪೇಕ್ಷೆ ಅದೇ ಪ್ರಕಾರ ಇಷ್ಟಾದ ದಿನಮಾನಗಳು ಸಂಸ್ಥಾನ ಹೆಸರಿದೇವಿ ಆತ್ಮತ್ರತಂದೆ ಸಾಧನ ಜನ್ಮದಿ ಭಾಗ್ಯ ಸಾಧನ ಮನ್ನದಿ ಅನ್ನದಿ ಋಣಾಶ್ರಮದನ್ನ ಏನನ್ನು ಸಂಸಾರ ಎಷ್ಟೇನು ಧ್ಯಾನ ಬೈದಿರ ಸಮಾನ ತಪ್ಪ ಬಂದಿನ ಎಂದು ಗೊತ್ತಿಲ್ಲ ಇಲ್ಲ ಆ ಕ್ಷೇತ್ರಗಳು ನೆರವು ಬರ್ತಾರೆ ಏನು ಬೈದಿನ ತುಂಬ ಸಂಬಂಧ ಕಾಪೆಟ್ಟು ಸಂಸಾರದ ನೇಚರ್ ಏನಾದರೂ ಧ್ಯಾನ ಬೈದಿದೆ ಯಾಕಂದ್ರೆ ಸಂಸಾರ ಲೆಕ್ಕಂತ ಎಲ್ಲ ಕೋಪಿನ ಧರ್ಮ ಧ್ಯಾನ ಅಧರ್ಮವು ಕೋಪಿನ ಅಷ್ಟು 50 ಗುರುತಿದ್ದಾರೆ ನಮ್ಮ ಪುಡಾರ ಕಂಡು ಆತ್ಮ ಅಂಚಾದ
ಕಾಪಿಡಿಸಿದ ಸಂಸಾರದ ತನ್ಮಧ್ಯೆ ಈ ನಿಜನ ಅಮೃತನ ಪಕ್ಷದ ವಾಕ್ಯನ ಸಗರವಾಗಿ ಬಂದಲ್ಲ ಅಂಡ ಎಂಗಲ ಹಿರಿಯಾಕಲೇ ಮನ್ನಡಿಗ ವಿಷನ ಅಮೃತನ ಪಕ್ಷದ ವಾಕ್ಯ ಮದಿಪರೆ ಅಸಾಧ್ಯ ಮಾನವರಿಂದ ಪ್ರತಿಜ್ಞನ ಬೆಳಕಿನ ವಜ್ರಕಾಯಿ ವೇದಾಂತನ ಕಾಲದ ವ್ಯತ್ಯಾಸ ವಿಷ ಬಾಧಿಸಿದ್ದಲ್ಲ ಆ ನಾಗನದೇವರ ಚಿಂತನ ಅಪ್ಪ ಬಪ್ಪನಾಡ ದುರ್ಗಾಪರಮೇಶ್ವರ ರಾಮದೇವರ ಚಿಂತನೆಯನ್ನು ಮಹಲಿಗೇಶ್ವರ ಮಹಾಗಣಪತಿ ಗ್ರಾಮದ ದೈವದೇವರನ್ನು ನೆರವೇರಿಸುವಂಥದ್ದು ವಿಶ್ವದ ಗರ್ಭವರಾನ ಅಮೃತ ಗಳಿಸಿದೆ ಈ ಮುನ್ನಡೆದು ನೆಲೆಯಾದರು ಕಾಪೆಟ್ಟುಗುತ್ತ ಸಂಸಾರನ ಅಂಚಿನ ನೆಚ್ಚು ಸಂಬಂಧಪಟ್ಟ ತತ್ತು ಉತ್ತೇನು ಮಾತ್ರ ಏಕಾರಾಶಿ ಮಂತ್ರಿಗಳು ಆಫೀಸಿನ ಇಲ್ಲಮಾದ ಕಾರ್ಯವಾಗುವಂಥ ಅದರ ಏಕಾರಾಶಿ ಮಂತ್ರದ ಆಫೀಸಿನ ಕಾರ್ಯವಾಗುವ ಬೇರೆಲ್ಲ ಇದು ಮಾನವರು ತಂತ್ರ ಮಂತ್ರ ಪುರಾಣ ಎಂತೆಲ್ಲ ಸ್ವಾಭಾವಿಕ ಅದೆಂತೆಲ್ಲ ಕಾದು ಆಟ ಇರಬೇಕು ಆ ತಂತ್ರ ಮಂತ್ರಗಳ ಮಂತ್ರ ಮಂತ್ರಿಯನ್ನು ತಂತ್ರ ಮಂತ್ರ ಪಂಚಾಯತ್ ಪೂರ ಪರಿಸ್ಥಿತಿ ini ಮೂಲಪಾಲ ಮಂತ್ರಿನ ಆ ಪ್ರಮುಖ ಸಾಧಿಸಕ್ಕೆ ಪ್ರತಿಭೋಗ ಪತ್ನಾದಿಗಳಲ್ಲಿ ಜಿಲ್ಲೆಯಲ್ಲಿ ರಾಜ್ಯದ ಸಂರಕ್ಷಣೆ ಮಾಡ್ಕೊಂಡು ಕಾಪೆಟ್ಟುಗುತ್ತ ಸಂಸ್ಕಾರದ ಸಂರಕ್ಷಣೆ ಮಾಡ್ಕೊಂಡು ನೆಡ್ತಲ ಹೆಚ್ಚಿನ ಸೇವೆ ಜೊತೆ ಯೋಗಾಭ್ಯಾಸ ನೋಡೋದರ ಬದಲಾಗಿ ತೊಂದರೆ ಪಡ್ಕೊಂಡು ಮಾತ್ರ
One there per bull, half there rapid.
ವಿಚಾರದ ಕುಂಬಲೆ ವಿವಾದದ ವಿಚಾರ ವಿಷಯ ತಿಳ್ಪಾರಂತ ಕೊಡ್ಲೆ ಪತಾಲೆ ನಾನು ರಾಜ್ಯಗಳು ತಿರಿದು ನೀರು ಕಲ್ತೊಂದಿನಗಳು ಆಂಡ ಈ ಮಂದದ ದುನ್ನ ಬಣ್ಣ ಈಚೆ ಈ ವಾರ ஒரு உள்ளைய 5 வருஷத்தை போட்டு தீர்மான செஞ்சு முன்னிருப்போம் கேட்கணும்னா என்ன ஒன்று 5 வருஷத்துக்கு என்ன ஒன்று பஞ்சேந்திரியத்தில் ஐನು ಅಂಗಾಯ ಅದೇ ಜನಗ ಆ ಕಡೆಗೆ ತೂವಾದಿ ಕುಪ್ಪಲಿಯಾ ಕೊರೋಲಿಯಾ ಪಂಚೇಂದ್ರಿಯ ಜಿಜ್ಞಾಸೆ ನನಗೆ ನನಗೆ ಕಣ್ಣಲ್ಲಿ ಬರ್ತಾರೆ ಇವರ ಬರ್ತಾ ಅದಕ್ಕೆ ಬಡೋದು ಜಾಗಿ ನಿಮಗೆ ಉಪ್ಪು ಸೇರಿದ್ದು ಮುಂದೆ ಕುಟುಂಬದ ಲೆಕ್ಕದ ಮಾತಲ್ಲಿ ವಾದ ವಿವಾದ ವಿಭಾಗ ಮನ್ಪುಚಿತ್ರ ವಿಚಾರದಾಲಜಿ ನಮ್ಮ ಮಾತ ಒಟ್ಟು ಸೇರಿದ ಮಂದಿನಗಳು ಆದ ವಿಚಾರವನ್ನು ಒಂದು ಮಾತನಿಗೂ ನಾನು ಒಟ್ಟು ಒಮ್ಮತ್ತು ಇದು ಮಾತೆಲ್ಲ ಮಾಡ್ಕೊಬೇಕು ಲೈಕ್ ಒಪ್ಪನಾಡು ಉಳ್ಳಾಲಿಲ್ಲ ನರಸಿಂಹ ದೇವರೆಲ್ಲ ಎನ್ನ ಮಾರುದ್ರ ದೇವರು ಮಹಾಗಣಪತಿಗಳ ನೆರವರಿಕೆ ಮತ್ತೊಂದು ಗ್ರಾಮದೈವನ ನೆನವರಿಕೆ ಮತ್ತೊಂದು ಈ ಒಪ್ಪ ಏನು ಚಂದ ತೂಕ ಮುಕ್ಕಲ್ಲಲ್ಲಿ ಬಂದರೆ ಇವರ ಬಂದ ವಿವಾದದ ವಿಚಾರವನ್ನು ಮಲ್ಪರೆ ಬಳ್ಳಿ ಕಮ್ಮಿರುಗಾಡು ಕಾಲಾದ ನೇಮಗಳು ವೈಕ್ರ ಮಲ್ಪರೆ ಬಳ್ಳಿ ಚಾವಟ ತಿಂಚಿದ್ರ ಎನ್ನೋ ಜೊತೆ ತಿಂಚಿದ್ರದ ಇವಳಿ ಐದು ವಿಧಾನ ತಿಂಚಿದ್ರದಾದ ಹೊಟ್ಟೆ ಬನ್ನಿ ಯಾವುದು ಕೊಡುವುದು ದಾದೊಂದು ಐದು ಆ ಕ್ರಮವನ್ನು ಮತ್ತೊಂದು ಗೋಲೆ ಎಲ್ಲ ಹುಟ್ಟು ತಿಂಚಿದ್ರ ದೈವಲಿಗೆ ವೈಕ್ರ ಮಧುಮಾಸ ಮಲ್ಪಚಿತ್ರ ವಿಚಾರವನ್ನು ನಿಕ್ಕರು ಮಲ್ಪರೆ ಬಳ್ಳಿ ಹೋಯ್ ಒಟ್ಟಾನೆ ಒಂದಿಚೂರು ಪ್ರತಿಷ್ಠೆ ಎತ್ತು ತಕ್ಕಾತನ ಇಂಚಿನ ಅವೇನು 42 ಮಂದಿ ದೃಢ ಕಲಶ ತುಂಬ ಅವು ಮಾತಾದ ಮಾತು ಅವೇನು ಬದಲಾವಣೆಯನ್ನು 42 ಮಂದಿ ದಿನಾಳು ತುಂಬ ನಿಖಲು ಅವೇನು ಪೂರ ಸರಿ ಮಾತು ಆಯ್ತದಾಲ ಎಲ್ಲ ಸಂಚಾಲಜೀವನ್ನ ಪಟ್ಟಿದ್ವಿ ಅಂಚಾಣಿಗೆ ಇಂಚಂಗೆ ಪಂಪಿಸಿದ ಸಂಚಾಲದಾಲಜ್ಜಿ 42 ದಿನ ಮುಟ್ಟದಾದ ಮತ್ತು ಆವರನ್ನು ಅವು ಎಂಗಲ ಚಿತ್ತ ಈ ಮನ್ನಡ ಆಗಬೇಕು ಆಯ್ತು ನಿಖಲು ಮನುಷ್ಯ ದಾನೆ ಕೇಂದ್ರ ನಿಖಲು ಮಲ್ಪು ದಾದ ತಿಂಗಳು ಒಕ್ಕೆತ್ತಿರುವ ಅಂಶಕ್ಕೆ ಒಕ್ಕೆಲ ಕಲಿಗೆ ಕಾಲಿ ಕೋಟಿ ಕಟ್ಲೆ ಕಲ್ತದ್ದು ದೊರಕರೆ ಮಾತ್ರ ಗೊತ್ತಾಗ್ತದ ಬೇರೆ ಆದಿತ್ಯ ಅಷ್ಟೇ ಅವು ದಾನ ಕೇಂದ್ರ ಬುಂಡತಿನ ಕೂಡ ಪೇರನ್ನು ಪಡೆದು ಜಗತ್ರ ತುಳುನಾಟು ನಾಗಮಂಡಲ ಧರ್ಮನೇಮ ಭೂಮತ ಕಾರ್ಯಕ್ರಮ ಬ್ರಹ್ಮ ಕಲಶ ಕಲ್ಲಡು ತೀಕಿದ್ರ ಭೂತುಲ್ಲ ಮಿತ್ತುಲ್ಲ ಅದು ಮನೆ ಮಂಚ ಮಲ್ತು ಬೊಲ್ಲಿಡು ಬೊಲ್ಪು ಬಂಗಾರು ಕೆಂಪು ಮಲ್ಪರೆ ಒಕ್ಕೆಲ ಕಲಿ ಮಾತ್ರ ತೇರಿ ಅಂತಂದ್ರೆ ದಾನ್ಯಾಂಗಲ ಒಂಜಿ ಮಾತ ಒಂಜಿ ಉಡುಪು ತಿಂಪುಡು ನಮ್ಮ ಧರ್ಮ ಮಲ್ಕೊಂಡು ಏರ್ಕೆಂತ ಆಯ್ತು ಕೂಡ ಅದು ಆ ಪೂಜಿತ್ರ ಕಾರ್ಯಕ್ರಮ ದಾದಳ್ಳು ಆಯ್ತು ದಾಲ ಒಂಜಿ ರಕ್ತದ ದಾಲ ಆವನ್ನ ಮಿತ್ತುಗಳ ನೀತಿ ನಿಗಮ ನೊಸುವುದು ಆ ಬಂದ ಅವರ ಕತ್ತ ಮಿತ್ತು ಐ ಕಾವು ಆಯ್ತು ಮಲ್ಕೊಂಡು ಹೋಗಿ ಅಲ್ಲಿ ತಂಡ ನೀವು ತಿಂಪಿನೇ ಕುಂತಿಗೆ ಮಿತ್ತ ಚಾವಡಿ ಅದಕ್ಕೆ ಆಯ್ತು ಬೋಡ ಮುಂಚಿನ ಬಂದವಾಸನ ಬೋಡ ಉಂಟು ಯಾಕೆಂದ್ರೆ ಪೂರ್ವಕಾಲ ರೀತಿಯಲ್ಲಿ ಬಾಲ್ಯಗಳ ಗೊತ್ತುಂಟು ನಮ್ಮ ಚಾವಡಿದ ಕಟ್ಟಬೇಕು ಈಕೆ ಮತ್ತು ಮರಳು ತಿಂತ ಬಾಲ್ಯ ಬರ್ತೀನಿ ಆಯ್ತು ಬೋಡದ ಆಯ್ನಾತು ಅವರ ಬಂದವಾಸ ಬಿತ್ತು ತಿಂತ ಗೋಧಿಗೆ ಕಮ್ಮೋಟೆ ಬಾಕಿ ಕೊಟ್ಟು ಬಂದವಳ ತಿನ್ನುದು ಉಣ್ಣುದು ಕೂಡ ನನ್ನೊಂದು ದಾಲ ಒಂದು ಚೂರು ವ್ಯತ್ಯಾಸ ಬರೋದಿಲ್ಲ ಯಾಕೆಂದ್ರೆ ಬಾರಿ ಬಂದ ಮತ್ತು ಮಲ್ಲಿನ ಸತ್ತೊಂದವು ಇದಕ್ಕೆ ನಿಗಲಿಗೆ ಮಾತ ಜತ್ತಂತ ಕನ್ನಡ ನಿದ್ರೆಂಚಿ ನಿಗಲಿ ಎಂಗಳು ಜತ್ತು ಬಿದ್ದಾಳ ಆತ ನಿಗಲ ಮರ್ಯಾದೆ ನೀವು ಒಳ್ಕೊಂಡು ಬಂದ ತೀರ್ಮಾನ ಇದು ಮಾತ ಮಲ್ಕಿಸಿದ ಪುಣ್ಯದ ಕೆಲಸ ಒಂದು ಅಧರ್ಮದ ಕೆಲಸದ ಭಾರಿ ಪುಣ್ಯದ ಕೆಲಸ ನನಗೆ ಕಾಪೇಡಿ ಗೊತ್ತು ಚಿತ್ರ ಒಂದು ಅಶ್ವತ್ಥದ ಮರ ಆ ಅಶ್ವತ್ಥದ ಮರಕ್ಕೆ ನೀರಲು ಬರೋ ಇತ್ತೀಚಿನ ಸತ್ಯುಲಿ ಆ ಧರ್ಮದಲ್ಲಿ ಗೆಡ್ಡೆಡು ತೀರ್ಮಾನ ಖುದಲ್ಲಿ ಆಯ್ತು ಸಂಚಾರ
ఎంత జనంతే ఉండవతలే
ಏನಕ್ಕಲೆ ಕೊರ್ಲೇನು ಸಂತೋಷ ಪಂಚಾಮೃತ ಗೊತ್ತೊಮ್ಮೆ ಸಂತೋಷ ಪಂಚಾಮೃತ ಗೊತ್ತೊಮ್ಮೆ ಸಂತೋಷ ಪಂಚಾಮೃತ ಕೊಮ್ಮು ಆಯ್ದ ಬಲ್ಲೆ ಬಲ್ಲೆ ಬೋಲೆ ಉಳ್ಳಾನೆ ಬಂದದ್ದು ಉಳ್ಳಾನೆ ಮಾಡೋದು
Thank you.